ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 1/9/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುರ ಚೋಕ್ಲೆ ನಿಕುಲು ಈ ಪುರುಷೋತ್ತಮ ಸಂಗಮೆಗೊಟ್ಟೆ ಉತ್ತಮೆರೆಡ್ದಲ ಉತ್ತಮ ಪುರುಷರಾವಡಾಪು ಮಾತೆರ್ದಲ ಈ ಲಕ್ಷ್ಮೀನಾರಾಯಣರು ಉತ್ತಮ ಪುರುಷರಾದುಲ್ಲೇರು. ಪ್ರಶ್ನೆ: ನಿಕುಲು ಜೋಕುಲು ಬಾಬನ ಜೊತೆ ಜೊತೆ ಜೊತೆಗೆ ವಾ ಒಂಜಿ ಗುಪ್ತ ಕಾರ್ಯವನ್ನು ಮಲ್ತೊಂದುಲ್ಲಾರ? ಉತ್ತರ: ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಬೊಕ್ಕ ದೈವಿ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ಪುನ ಕಾರ್ಯನು ನಿಕುಲು ಜೋಕುಲು ಬಾಬನ ಜೊತೆ ಜೊತೆಗೆ ಮಲ್ತೊಂದುಲ್ಲಾರ. ಬಾಬಾ ಮಾಲಿಕಾದುಲ್ಲೇರು. ಏರು ಬತ್ತದ ಮುಳ್ಳುದ ಕಾಡನ್ನು ಪೂತ ಉದ್ಯಾನವನವಾದ ಮಲ್ತೊಂದುಲ್ಲೇರು. ಆ ಉದ್ಯಾನವನಡು ಓವೇ ಪೋಡಿಗೆದ ದುಃಖ ಕೊರಪುನಂಚಿನ ವಸ್ತುಲು ಪೂಜಿ. ಗೀತೆ ಕಡೆಕಲಾದಿನ ಇನಿ ಬತ್ತಂಡು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲಿಗೆ ತೆರಿಪವಂದುಲ್ಲೇರು. ತೆರಿಪವನಂತ ಅವಶ್ಯವಾದ ಶರೀರದ ಮೂಲಕನೇ ಅದು ಆತ್ಮ ಶರೀರದ ವಿನಃ ಹೂವೆ ಕಾರ್ಯವನ್ನು ಮಲ್ಪರೆ ಸಾಧ್ಯ ಇಚ್ಚಿ. ಬಾಬಲ ಸಹ ವರ ಮಾತ್ರನೇ ಪುರುಷೋತ್ತಮ ಸಂಗಮೆಗೊಟ್ಟು ಶರೀರನು ದೆತ್ತೊಂಡಾಪುಂಡು. ಇಂದು ಸಂಗಮೆಗಲಾದುಂಡು ಇಂದಕ್ಕೆ ಪುರುಷೋತ್ತಮ ಯುಗ ಪಂದಲ ಸಹ ಪನೋಡಾಪುಂಡು. ದಯಪಂಡೆ ಈ ಸಂಗಮೆಗದ್ದು ಬೊಕ್ಕ ಕೂಡ ಸತ್ಯಯುಗ ಬರ್ಪುಂಡು. ಸತ್ಯುಗಕುಲ ಪುರುಷೋತ್ತಮ ಯುಗ ಪಂದು ಪನೋಡಾಪುಂಡು. ಬಾಬಾ ಬತ್ತದ್ದು ಪುರುಷೋತ್ತಮ ಯುಗತ ಸ್ಥಾಪನೆ ಮಲ್ಪೇರು. ಸಂಗಮೆಗೊಟ್ಟು ಬರ್ಪೇರು. ಐದವರ ಅವಶ್ಯವಾದ ಇಂದು ಅವು ಸಹ ಪುರುಷೋತ್ತಮ ಯುಗವಾದ ಮುಲ್ಪನೆ ಜೋಕ್ಲೇನು ಪುರುಷೋತ್ತಮ ಆದ ಮಲ್ಪೇರು. ಐದು ಬೊಕ್ಕನಿಕುಲು ಪುರುಷೋತ್ತಮ ಹೊಸ ಪ್ರಪಂಚಡೊಪ್ಪರು. ಪುರುಷೋತ್ತಮ ಪಂಡ ಅತ್ಯುತ್ತಮ ಪಂಡ ಎಡ್ಡೆ ಶ್ರೇಷ್ಠವಾದ ಪುರುಷರು. ಈ ರಾಧೆ ಕೃಷ್ಣೆ ಲಕ್ಷ್ಮೀ ನಾರಾಯಣರಾದುಲ್ಲೇರು. ಈ ಜ್ಞಾನ ನಿಕಲಿಗೆ ಉಂಡು. ಬೇತೆ ಧರ್ಮದ ಕುಲ್ಲ ಸಹ ಮಕ್ಕಳು ಸ್ವರ್ಗದ ಮಾಲೀಕರು ಪಂಪನೇನು ಅವಶ್ಯವಾದ. ಭಾರತಕ್ಕೂ ಮಸ್ತ್ ಮಹಿಮೆ ಉಂಡು ಅಂಡ ಭಾರತವಾಸಿಲೆ ತೆರಿಯೊಂದಿಜೇರು. ಇಂಚಿನಕ್ಲು ಸ್ವರ್ಗವಾಸಿಯರು ಪಂದ್ ಪನ್ಪೆರು. ಅಂಡ ಸ್ವರ್ಗ ಪಂಡದಾದ ಪನ್ಪುನೇನು ತೆರಿಯೊಂದಿಜೇರು. ಸ್ವರ್ಗಗು ಪೊಯರ್ ಪಂದ್ ತಾವೇ ಅಕುಲೆ ಸಿದ್ಧ ಮಲ್ಪೇರು. ಪಂಡ ಇಂದೆತ್ತ ಅರ್ಥ ಇಡೆಮುಟ್ಟಗ್ಲ ನರಕೊಡುಲ್ಲೇರು ಪಂದತ್ತೆ. ಸ್ವರ್ಗನು ಬಾಬನೆ ಸ್ಥಾಪನೆ ಮಲ್ಪೇರು. ಸ್ವರ್ಗ ಪಂಡ ಹೊಸ ಪ್ರಪಂಚಗು ಪನಡಾಪನು. ಸ್ವರ್ಗ ಬೊಕ್ಕ ನರಕ ರಡ್ಡು ಉಂಡತ್ತೆ. ಮನುಷ್ಯರು ಸ್ವರ್ಗಗು ಲಕ್ಷಾಂತರ ವರ್ಷಲು ಪಂದ ಪನ್ಪೇರು. ಅಂಡ ಜೋಕುಲು ತೆರಿಯೊಂದೇರು ಕೋಟೆದ ದಿನ ಸ್ವರ್ಗ ಎತ್ತನು ಆ ದೇವತೆಲ್ನ ರಾಜ್ಯ ಎತ್ತನು. ಇದೇ ಕೂಡ ಬಾಬರ್ದು ಆ ಆಸ್ತಿನ ದೆತ್ತನೊಂದುಲ್ಲಾರು. ಬಾಬಾ ತೆರಿಪೇರು ಮಧುರ ಮುದ್ದಾಯಿನ ಜೋಕ್ಲೆ ನಿಕ್ಲ ಆತ್ಮಲು ಪತಿತೇರ ಪತಿತಾದುಲ್ಲಾರು. ಆಯ್ನದವರ ನರಕೊಡುಲ್ಲಾರು. ಕಲಿಯುಗ ನಲ್ಲ ನಲ್ಪ ಸಾರ ವರ್ಷಲುಂಡು ಪಂದು ಪನ್ಪೇರು. ಅಂಡ ಅವಶ್ಯವಾದ ಕಲಿಯುಗ ವಾಸಿಲು ಪಂದು ಪನುಲೆತ್ತೆ. ಪರತು ಪ್ರಪಂಚ ಅಂತ ಉಂಡತೆ. ಮನುಷ್ಯರು ಪಾಪ ಘೋರ ಅಂಧಕಾರಡುಲ್ಲೇರು. ಅಂತಿಮುಡು ಏಪ ಸು ಬೂರುಂಡೋ ಅಪಗ ಮಾತಿರ್ಲ ಸಮಾಪ್ತಿ ಆಪೇರು. ನಂಬರುವರು ಪುರುಷಾರ್ಥದನುಸಾರ ನಿಕಲ್ನವು ಬಾಬನೊಟ್ಟಿಗೆ ಪ್ರೀತಿ ಬುದ್ಧಿ ಉಂಡು. ಏತು ಪ್ರೀತಿ ಬುದ್ಧಿ ಉಪ್ಪುಂಡೋ ಆತು ಎಡ್ಡೆ ಪದವಿನ ಪಡೆಪರು. ಐನಿರ್ದವರ ಬೊಲ್ಪುಗುಲಕದ ಬಾಬನ ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪಡಾಪುಂಡು. ಭಲೆ ಬಾಬನ ನೆನಪುಡು ಆನಂದ ಬಾಸ್ಪೋಲು ಬತ್ತುಂಡಲ ಮಲ್ಲಜ್ಜಿ. ದಯಪಂಡ ಮಸ್ತ್ ಸಮಯದ ಬೊಕ್ಕ ಬಾಬಾ ಬತ್ತದ ಮಿಲನ ಮಲ್ತದೇರು. ಬಾಬಾ ಇರು ಬತ್ತದ ಎಂಕ್ಲೇನು ದುಃಖೊರ್ದು ಬುಡ್ಪಾರ. ಎಂಕ್ಲು ವಿಷಯ ಸಾಗರೋಡು ಮುರ್ಕೊಂದು ಏತೊಂಜಿ ದುಃಖಿಯಾದ ಬೈದ. ಇತ್ತೆ ಇಂದು ರೌರವ ನರಕವಾದೊಂದು. ಇತ್ತೆ ಬಾಬಾ ನಿಕ್ಲೆಗ್ ಇಡೀ ಚಕ್ರದ ರಹಸ್ಯವನ್ನು ತೆರಿಪವಿರು. ಮೂಲವತನ ಪಂಡದಾದ ಪನ್ಪುನೆನ್ ಬತ್ತದ ತೆರಿಪದೇರು. ಸುರುಕು ನಿಕ್ಲೆಗ್ಲ ತೆರಿದಿಚ್ಚಾಡು. ಇದಕ್ಕೆ ಮುಳ್ಳುದ ಕಾಡು ಪಂದು ಪನೋಡಾಪುಂಡು. ಸ್ವರ್ಗಗು ಪೂತೋಟ ಅಲ್ಲನ ಉದ್ಯಾನವನ ಪಂದು ಪನೋಡಾಪುಂಡು. ಬಾಬಾಗ ಪೂತೋಟದ ಮಾಲಿಕೆ ಪಂದಲ ಪನ್ಪೇರು. ನಿಕ್ಲೇನು ಕೂಡ ಪೂರ್ದು ಮುಲ್ಲಾದ ಏರು ಮಲ್ಪೇರು. ರಾವಣ್ಯ ನಿಕುಲು ಜೋಕುಲು ತಿರಿಯೊಂದರು ಭಾರತ ಪೂತೋಟ ಆದಿತ್ತು ನಿತ್ಯ ಅರಣ್ಯವಾದುಂಡು. ಅರಣ್ಯಡು ಪ್ರಾಣಿ ಪಕ್ಷಿ ಚೇಳು ಇಂಚಿನ ಲುಪ್ಪುಂಡು. ಸತ್ಯಗೊಟ್ಟು ಉವ್ವೆ ಇಂಚಿನ ಕ್ರೂರ ಪ್ರಾಣಿ ಲುಪ್ಪುಜಿ. ಶಾಸ್ತ್ರಗಳಂತೂ ಮಸ್ತ್ ಪಾತ್ರನು ಬರೆತೆರು. ಕೃಷ್ಣಗ್ ಸರ್ಪೆ ತುಚ್ಚಿನ ಬಂದು ಪಣ್ಪೆರು. ಕೃಷ್ಣನ ದ್ವಾಪರುಡು ದೆತೊಂದು ಪೋತೆರು. ಭಕ್ತಿಯೇ ಬೇತೆಯಾದುಂಡು. ಜ್ಞಾನ ಸಾಗರ ಒರಿಯೇ ಬಾಬಾದುಲ್ಲೆರು. ಬ್ರಹ್ಮ ವಿಷ್ಣು ಶಂಕರರು ಜ್ಞಾನ ಸಾಗರರು ಪಂದತ್ತು ಪತಿತ ಪಾವನೆ ಪಂದು ಒರಿ ಜ್ಞಾನ ಸಾಗರಗೆ ಪನೊಡಾಪುನು. ಜ್ಞಾನೋರ್ದೆ ಮನುಷ್ಯರ್ನ ಸದ್ಗತಿಯಾಪುಂಡು. ಸದ್ಗತಿದ ರಡ್ಡು ಸ್ಥಾನಲುಂಡು. ಮುಕ್ತಿಧಾಮ ಬೊಕ್ಕ ಜೀವನ್ ಮುಕ್ತಿಧಾಮ. ನಿಕುಲಿತ ತೆರಿವಂದರು ಈ ರಾಜಧಾನಿ ಸ್ಥಾಪನೆಯ ಒಂದುಂಡು. ಅಂಡ ಗುಪ್ತ ಬಾಬನೆ ಬತ್ತದು ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪುರು. ಅಪಗ ಮಾತೆರ್ಲ ತಮ್ಮ ತಮ್ಮ ಮನುಷ್ಯ ಶರೀರಡು ಬರ್ಪಿರು. ಬಾಬಗಂತೂ ಅರ್ಣವೇ ಆಯ್ನ ಶರೀರ ಇಚ್ಚಿ ಆಯ್ನಿರ್ದವರ ಬೇರೆಗೆ ನಿರಾಕಾರ ಪರಮಪಿತ ಪರಮಾತ್ಮೆ ಬಂದವನ್ಪೇರು. ಒರಿನ ಮಾತೆರ್ಲ ಸಾಕಾರಿ ಮನುಷ್ಯರಾದುಲ್ಲಿರಾಂಡ ಬಾಬಗ್ ನಿರಾಕಾರಿ ಆತ್ಮದ ನಿರಾಕಾರ ಪರಮಾತ್ಮೆ ಬಂದವನಡ. ನಿಗುಲ ಆತ್ಮಲ್ಲ ಸಹ ಅಲ್ಪನೆ ಉಪ್ಪರು ಬಾಬಲ ಅಲ್ಪನೆ ಉಪ್ಪಿರು ಅಂಡ ಗುಪ್ತವಾದುಲ್ಲಿರು. ಬಾಬನೆ ಬದದು ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೇರು. ಮೂಲವತನುಡು ಒವ್ವೆ ದುಃಖಜ್ಜಿ ಬಾಬಾ ತಿರಿಪೇರು ನಿಕುಲ್ನ ಕಲ್ಯಾಣನೆ ಒಂಜಿ ಪಾತೆರಡುಂಡು. ಬಾಬನ ನೆನಪು ಮಲ್ಪುಲೆ ಮನ್ಮನಾಭವ. ಬಾಬನ ಬಾಲ ಎರಡ ಆಸ್ತಿ ಇತುದೇ ಉಪ್ಪುಂಡು. ಬಾಬನ ನೆನಪು ಮಲ್ಪುನೆರ್ದವರ ಸತ್ಯಯುಗಿ ಹೊಸ ಪ್ರಪಂಚದ ಆಸ್ತಿ ಅವಶ್ಯವಾದ ತಿಕ್ಕೊಂಡು. ಈ ಪತಿತ ಪ್ರಪಂಚದ ವಿನಾಶ ಆವಡೆ ಆಪುಂಡು. ಅಮರಪುರಿಡು ಪೋಡಾಪುಂಡು. ಅಮರನಾಥೆನಿಕಲು ಪಾರ್ವತಿಯರಿಗೆ ಅಮರ ಕಥೆಯನ್ನು ತೆರಿಪೊಂದುಲ್ಲೆರು. ತೀರ್ಥ ಸ್ಥಾನೊಲೆಗ್ ಎತ್ತೊಂಜಿ ಜನ ಪೋಪೆರು. ಅಮರನಾಥಗ್ ಎತ್ತೊಂಜಿ ಪೋಪೆರು. ಅಲ್ಪ ಇಂಚಿನಲ ಹೆಜ್ಜಿ ಮಾತಲ ಸುಳ್ಳು. ಸತ್ಯದ ಅಂಶನೇ ಹೆಜ್ಜಿ. ಸುಳ್ಳು ಮಾಯೆ ಸುಳ್ಳು ಕಾಯ ಪಂದು ಗಾಯನ ಉಂಡು. ಇಂದಕ್ಕೆ ಅರ್ಥಲ ಉಪ್ಪೊಡತ್ತೆ. ಮುಲ್ಪ ಉಪ್ಪುನ ಮಾತಲ ಸುಳ್ಳು ಇಂದು ಜ್ಞಾನದ ಪಾತೆರಾದುಂಡು. ಪಂಡ ಗ್ಲಾಸ್ಗ್ ಗ್ಲಾಸ್ ಪಂದು ಪನ್ಪುನ ಸುಳ್ಳು ಪಂದತ್ತು. ಭಕ್ತಿ ಮಾರ್ಗಡು ಬಾಬನ ಬಗ್ಗೆ ಸುಳ್ಳುನೆ ಪನ್ಪೇರು. ಸತ್ಯನು ಪನ್ಪುನಕ್ಲು ಒರಿಯೇ ಬಾಬಾದುಲ್ಲೆರು. ನಿಕುಲಿತ ತೆರಿಯೊಂದರು ಬಾಬಾ ಬತ್ತದು ಸತ್ಯ ಸತ್ಯವೈನ ಸತ್ಯನಾರಾಯಣನ ಕಥೆಯನ್ನು ತೆರಿಪವರು. ಮುತ್ತು ರತ್ನರ್ಲೆಡ್ಲ ನಕಲಿ ಉಪ್ಪುಂಡತ್ತೆ. ಇತ್ತೆತ್ತೆಂತು ಸುಳ್ಳುದ ಮಸ್ತು ಶೋ ಉಂಡು. ನಕಲಿ ವಸ್ತುದ ಹೊಳಪು ಈತೊಂಜಿ ಉಪ್ಪುಂಡು. ಅಪ್ಪಟ ವಾಯಿನೆರ್ದುಲ ಹೆಚ್ಚ ಈ ನಕಲಿ ಹರಳು ಸುರುಕು ಈತೊಂಜಿಜ್ಜಾಂಡು. ಇತ್ತೆ ಕಡೇಟ್ ವಿದೇಶರ್ದು ಬೈದುಂಡು ನಕಲಿಯಾದಿನೆಲ್ಲ ಸತ್ಯವೈನೆತ್ತ ಜೊತೆ ಸೇರ್ಸದು ಬಿಡ್ತೀರಿ. ಇದು ಗೊತ್ತಾಪುನ ಹೆಜ್ಜೆ ಕೂಡ ಇಂಚಿನ ವಸ್ತುಲು ಪಿದೈ ಬೈದುಂಡು ಐತ ಮೂಲಕ ಪರಿಶೀಲನೆ ಮಲ್ಪೇರು. ಮುತ್ತುಲ ಸಹ ಈತ ನಕಲಿಯಾದಿನವು ಬೈದುಂಡು ಒಂತೆಲ ವ್ಯತ್ಯಾಸ ತೋಜುಜಿ. ಇತ್ತೆ ನಿಕುಲು ಜೋಕುಲಿಗ್ ಒವ್ವೆ ಸಂಶಯ ಉಪ್ಪುಜಿ. ಸಂಶಯ ಬುದ್ಧಿದಕ್ಲು ಬರ್ಪುನ್ಲ ಸಹ ಇಜ್ಜಿ. ಪ್ರದರ್ಶನದ ಎತ್ತೊಂಜಿ ಜನ ಬರ್ಪೇರು. ಬಾಬಾ ತಿರಿಪೇರು ಇತ್ತೆ ಮಲ್ಲ ಮಲ್ಲ ಅಂಗಡಿನ ದೆಪ್ಪುಲೆ. ಇಂದು ಒಂಜೆ ನಿಕುಲ್ನ ಸತ್ಯವೈನ ಅಂಗಡಿ ಅದು. ನಿಕುಲ್ನ ಸತ್ಯವೈನ ಅಂಗಡಿನ ದೆಪ್ಪರು. ಮಲ್ಲ ಮಲ್ಲ ಸನ್ಯಾಸಿ ನಾವು ಮಲ್ಲ ಮಲ್ಲ ಅಂಗಡಿಲು ಉಪ್ಪುಂಡು. ಅಡೆಗೆ ಮಲ್ಲ ಮಲ್ಲ ವ್ಯಕ್ತಿಲು ಪೋಪೇರು. ಐನೆಡ್ದವರ ನಿಕುಲ್ಲ ಸಹ ಮಲ್ಲ ಮಲ್ಲ ಸೇವಾ ಕೇಂದ್ರವನ್ನು ದೆಪ್ಪುಲೆ. ಭಕ್ತಿ ಮಾರ್ಗದ ಸಾಮಗ್ರಿ ಸಂಪೂರ್ಣ ಭಿನ್ನವಾದೊಂದು. ಭಕ್ತಿ ಸುರುರ್ದುಲ ನಡತದು ಬೈದುನು ಪಂದು ಪನ್ಪೇರು. ಪಂಡ ಭಕ್ತಿ ಸುರುರ್ದುಲ ನಡತದು ಬೈದುನು ಪಂದು ಪನ್ಪುಜೇರು. ಜಾನೊರ್ದು ಸದ್ಗತಿ ಪಂಡ ದಿನವಾದುಂಡು. ಅಲ್ಪ ಸಂಪೂರ್ಣ ನಿರ್ವಿಕಾರಿ ವಿಶ್ವದ ಮಾಲೀಕಾದುಲ್ಲೆರು. ಈ ಲಕ್ಷ್ಮೀನಾರಾಯಣರು ವಿಶ್ವದ ಮಾಲೀಕಾದುಲ್ಲೆರು. ಸೂರ್ಯವಂಶಿ ಚಂದ್ರವಂಶಿಯರನ್ನು ಬುಡ್ಡ ಬೇತೆವುಯೇ ಧರ್ಮ ಪೂಜಿ ಪನ್ಪುನ ಪಾತೆರ ಮನುಷ್ಯರಿಗೆ ತೆರೆದಿಸಿ. ಜೋಕುಲು ಗೀತೆಲ್ಲ ಕೇಂಡಿರು. ಕಡೆಕುಲ ಆ ಸಂಗಮದ ದಿನ ಇನಿ ಬೈದುಂಡು. ಎಂಗುಲು ಬತ್ತದ ಎಂಕುಲ ಬೇಹದ್ದುದ ಬಾಬನೊಟ್ಟಿಗೆ ಮಿಲನ ಮಲ್ತದ ಬೇಹದ್ದುದ ಆಸ್ತಿನ ಪಡೆಯರೆಗಾದು ಪುರುಷಾರ್ಥ ಮಲ್ಪ. ಕಡೆಕುಲ ಆ ದಿನ ಇನಿ ಬತ್ತದ ಬಂದು ಸತ್ಯಗುಟ್ಟು ಪನ್ಪುಜೇರು. ಕಡೆಕ್ ಮಸ್ತ್ ಆಹಾರ ಧಾನ್ಯಲು ಉಪ್ಪುಜಿ ಇಂದು ಇಂದು ಆಪುಂಡು ಅವು ಆಪುಂಡು ಪಂದ್ ಮನುಷ್ಯರು ತೆರಿವೆರ್ ಸ್ವರ್ಗದ ಸ್ಥಾಪನೆ ಎಂಕುಲು ಮಲ್ಪ ಪಂದ್ ತೆರಿವೆರ್ ವಿದ್ಯಾರ್ಥಿಲು ನಾವು ಬೆಚ್ಚ ನೆತ್ತೆರಾದುಂಡು ಆಯ್ನೆಡ್ದವರ ಮೊಕುಲು ಮಸ್ತ್ ಸಹಯೋಗ ಕೊರ್ಪೆರು ಪಂದ್ ತೆರಿವೆರ್ ಆಯ್ನೆಡ್ದವರನೇ ಸರ್ಕಾರ ಜವನೆರೆಗಾದ್ ಮಸ್ತ್ ಪರಿಶ್ರಮ ಮಲ್ಪುಂಡು ಆಂಡ ಕುಡ ಅಕುಲೆ ಕಲ್ಲನ್ನು ದಕ್ಕುವೆರ್ ಪೆಟ್ಟು ಲಡಾಯಿ ಮಲ್ಪು ಲಡಾಯಿಡ್ಲ ಸುರು ಸುರುಕು ವಿದ್ಯಾರ್ಥಿಲೇ ದುಂಬುಪ್ಪೆರ್ ಅಕುಲು ಮಸ್ತ್ ಬುದ್ಧಿವಂತೆರು ಉಪ್ಪೆರ್ ಅಕುಲು ನಾವು ಬೆಚ್ಚ ನೆತ್ತೆರು ಪಂದ್ ಪನ್ಪೆರ್ ಆಂಡ ಇತ್ಯಂತು ಬೆಚ್ಚ ನೆತ್ತೆರ್ದ ಪಾತೆರನೆ ಇಜ್ಜಿ ಅಕುಲು ನಾವು ನೆತ್ತೆರ್ದ ಸಂಬಂಧ ಆದುಂಡು ನಿಕುಲು ನಾವು ಆತ್ಮಿಕ ಸಂಬಂಧವಾದುಂಡು ಬಾಬಾ ಏನ್ ತಮ್ಮ ರಡ್ಡ್ ತಿಂಗೊಳ್ದ ಬಾಳೆ ಅದುಲ್ಲೆ ಪಂದ್ ಪನ್ಪೆರತ್ತೆ ಕೆಲವು ಜೋಕುಲು ಅಲೌಕಿಕ ಜನ್ಮ ದಿನೋನಾಚರಣೆ ಮಲ್ಪೆರು ಇದೇ ದೈಹಿಕ ಜನ್ಮ ದಿನೋನಾಚರಣೆ ಮಲ್ಪುನೇನು ದಿರ್ತು ಬುಡ್ತೇರು ಈಶ್ವರ್ಯ ಜನ್ಮದಿನವನ್ನು ಆಚರಣೆ ಮಲ್ಪೊಡು ಇಂಕ್ಲು ಬ್ರಾಹ್ಮಣರಿಗೆ ತಿನ್ಪವ ಐರ್ದವರ ಈಶ್ವರ್ಯ ಜನ್ಮದಿನವನ್ನು ಆಚರಣೆ ಮಲ್ಪೊಡತ್ತೆ ಅವು ಅಸುರಿ ಜನ್ಮ ಇಂದು ಈಶ್ವರ್ಯ ಜನ್ಮ ಆದುಂಡು ರಾತ್ರಿ ಪಗಿಳಿದ ಅಂತರ ಉಂಡಾಂಡ ಇದು ನಿಶ್ಚಯಡು ಕುಲ್ಲು ಕುಲ್ಲುಡಾಪುಂಡು ಈ ರೀತಿ ಯಾರ ಬಳ್ಳಿ ಈಶ್ವರ್ಯ ಜನ್ಮದಿನವನ್ನು ಆಚರಣೆ ಮಲ್ತದು ಕುಡಬೋದು ಅಸುರಿ ಜನ್ಮಡ್ಬೋದು ಬೂರುನತ್ತು ಇಂಚಲಾಪುಂಡು ಈಶ್ವರ್ಯ ಜನ್ಮದಿನವನ್ನು ಆಚರಣೆ ಮಲ್ತೊಂದು ಆಚರಣೆ ಮಲ್ತೊಂದು ಕುಡಬೋದು ಮಾಯದ ಸುರಿಟು ಬೂಪಿರು ಇತ್ಯಂತ ಮದ್ಮೆದ ದಿನೊಲ್ಲ ಆಚರಣೆ ಮಲ್ಪೆರು ಮದ್ಮೆನಿ ಎಂಚ ಎಡ್ಡೆ ಶುಭ ಕಾರ್ಯ ಪಂದ್ ತೆರಿವೇರು ನರಕಡು ಪೋಪುನ ದಿನೊಲ್ಲ ಆಚರಣೆ ಮಲ್ಪೆರು ಆಶ್ಚರ್ಯತ್ತೆ ಬಾಬಾ ಮಾತ ಪಾತೆರನು ತೆರಿಪವೇರು ಇತ್ತೆ ನಿಕುಲಂತೂ ಈಶ್ವರ್ಯ ಜನ್ಮದಿನನು ಬ್ರಾಹ್ಮಣರ ಜೊತೆಟ್ ಆಚರಣೆ ಮಲ್ಪೊಡಾಪುಂಡು ಎಂಕುಲು ಶಿವಬಾಬನ ಜೋಕ್ಲಾದುಲ್ಲ ಎಂಕುಲು ಜನ್ಮದಿನನು ಆಚರಣೆ ಮಲ್ಪ ಪಂಡ ಶಿವಬಾಬನನೇ ನೆನಪೊಪ್ಪುಂಡು ಆ ಜೋಕುಲು ನಿಶ್ಚಯ ಬುದ್ಧಿದಕ್ಲಾದುಲ್ಲೆರೋ ಅಕುಲೇ ಜನ್ಮದಿನನು ಆಚರಣೆ ಮಲ್ಪೊಡು ಆ ಅಸುರಿ ಜನ್ಮನೆ ಮರೆತು ಪಾಡು ಬಾಬಾ ಈ ಸಲಹೆ ಕೊರ್ಪೇರು ಅವು ಸಹ ಪಕ್ಕಾ ನಿಶ್ಚಯ ಬುದ್ಧಿ ಉಪ್ಪುನಗ ಮಾತ್ರ ಬಾಬಾ ಎಂಕುಲಂತೂ ಈರ್ನಾರಾದ ಬುತ್ತ ಎಂಕಲೆಗಾದು ಬೇತೇರ್ಲೆಜ್ಜಿ ಈ ರೀತಿ ಉಪ್ಪುನಗ ಅಂತಿಮ ಸ್ಮೃತಿ ತಲೆಕನೆ ಗತಿಯಾದುಪ್ಪುಂಡು ಬಾಬನ ನೆನಪುಡೆ ಶರೀರ ಬುಡಿಯರಡ ನನಂಜಿ ಜನ್ಮಲ ಎಡ್ಡೆನೆ ದಿಕ್ಕೊಂಡು ಇಜ್ಜಂದೆ ಇತ್ತನ ಅಂತ್ಯಡು ಏರು ಸ್ತ್ರೀನ ಸ್ಮರಣೆ ಮಲ್ಪೇರು ಆಕ್ಲೆಗ್ ಅಂಚಿನನೆ ಜನ್ಮ ತಿಕ್ಕೊಂಡು ಇಂದು ಗ್ರಂಥಡುಂಡು ಬೊಕ್ಕ ನಲ್ಲ ಕೆಲವರ ಅಂತಿಮ ಸಮಯಡು ಗಂಗಾ ಸುದೆತ ಬರಿಟು ಪ್ರಾಣ ಬುಡುಡು ಬಂದು ಪನ್ಪೇರು ಇಂದು ಮಹಾಂತಲ ಭಕ್ತಿ ಮಾರ್ಗದ ಪಾತೆರಾದುಂಡು ಬಾಬಾ ತೆರಿಪೇರು ಶರೀರನು ಬುಡ್ನಗಲ ಸಹ ಸ್ವದರ್ಶನ ಚಕ್ರಧಾರಿಯಲೆ ಬುದ್ಧಿಡು ಬಾಬಾ ಬೊಕ್ಕ ಚಕ್ರ ನೆನಪುಪ್ಪಾಡು ಐದವರ ಇತ್ತೆರ್ದು ಪುರುಷಾರ್ಥನು ಮಲ್ಪನಗನೆ ಅಂತ್ಯಕಾಲುಡು ನೆನಪು ಬರ್ಪುಂಡು ನಿಕ್ಲನ ಆತ್ಮ ಅಂದು ತೆರಿದು ಬಾಬನು ನೆನಪು ಮಲ್ಪುಲು ದೇಪಂಡ ನಿಕುಲು ಜೋಕುಲು ಅಶರೀರಿಯಾದ ಪಿರ ತಿರುಗುದು ಪೋಡಾಪುಂಡು ಮುಲ್ಪ ಪಾತ್ರನ ಅಭಿನಯ ಮಲ್ತೊಂದು ಅಭಿನಯ ಮಲ್ತೊಂದು ಸತೋ ಪ್ರಧಾನರುದ್ದು ತಮೋ ಪ್ರಧಾನ ಆದುಲ್ಲ ಇತ್ತೆ ಕೂಡ ಸತೋ ಪ್ರಧಾನ ಅವಡಾಪುಂಡು ಈ ಸಮಯಡು ಆತ್ಮನೆ ಅಪವಿತ್ರ ಆದುಂಡು ಐದವರ ಐಕ್ ಪವಿತ್ರವನ ಶರೀರವು ಎಂಚದಿಕ್ಕು ಬಾಬಾ ಮಸ್ತು ಉದಾಹರಣೆಯನ್ನು ತೆರಿಪದಿರು ದಾಯಗ ಪಂಡ ವಜ್ರ ವ್ಯಾಪಾರಿಯತ್ತೆ ಮಣ್ಣು ಬಂಗಾರಡೆ ಬುರುಡು ಆಭರಣರತ್ತು 24 ಕ್ಯಾರೆಟ್ ಬಂಗಾರದ್ದು 22 ಕ್ಯಾರೆಟ್ನ ಮಲ್ಪೋಡು ಬಂದೈಕ್ ಬೊಲ್ಲಿನ ಬೆರಕೆ ಮಲ್ಪೇರು ಇತ್ಯಂತು ಬಂಗಾರ ಇಜ್ಜಿ ಮಾತೆರೆಡ್ದಲ ಕನಪ ಒಂದು ಉಪ್ಪೇರು ಇತ್ಯತ್ತೆ ನೋಟುನು ಸಹ ತೋಲೆ ಎಂಚ ತಯಾರು ಮಲ್ಪೇರು ಆ ಕಾಕ ಚೀಲಾತ್ ಜೋಕ್ಲೆ ತೆರಿದುಂಡು ಕಲ್ಪ ಕಲ್ಪಲ ಇಂದೇ ರೀತಿಯ ಒಂದು ಬೈದನು ಲಾಕರ್ಸ್ ಇಂಚಿನೆಂದೆಪ್ಪೇರು ಎಂಚ ಕೆಲವರ್ನ ಇಲ್ಲನು ಶೋಧನೆ ಮಲ್ಪಿರತ್ತೆ ಗಾಯನೆಲ ಉಂಡು ಕೆಲವರು ನಾವು ಮಣ್ಣು ಪಾಲಾಂಡು ನನ ಕೆಲವರು ನಾವು ಸೂಕು ಸೂಬೂರ್ದು ಸಹ ಮಸ್ತ್ ಜೋರಾದ ಪೊರ್ತುಂಡು ಜೋಕುಲು ತೆರಿವಂದೇರು ಇದು ಮಹಾಂತಲ ಆಯರುಂಡು ಆಯ್ನೆಡ್ದವರ ಅಣಿಕಲು ಭವಿಷ್ಯಗಾದ ತಮ್ಮ ಬ್ಯಾಗ್ ಬ್ಯಾಗೇಜ್ ತಯಾರು ಮಲ್ತೊಂದುಲ್ಲರು ಬೇತೇರೆಗಳ ತೇರಿದ್ದಿಚ್ಚಿ ನಿಖಲಿಗೆ 21 ಜನ್ಮಗಾದ ಆಸ್ತಿ ತಿಕ್ಕೊಂಡು ನಿಖಲ್ನ ಕಾಸುತ್ತೆ ಭಾರತನ ಸ್ವರ್ಗವಾದ ಮಲ್ತೊಂದುಲ್ಲರು ಕುಡಾಯಿಟ್ಟು ನಿಖಲೆ ನಿವಾಸ ಮಲ್ಪರು ನಿಖಲು ಜೋಕುಲು ನಿಖಲ್ನವೇ ಪುರುಷಾರ್ಥರದು ನಿಖಲಿಗೆ ನಿಖುಲೇ ರಾಜತಿಲಕನು ದೇವನುವರು ಬಡವೇರ್ನ ಬಂಧುವಾಯನ ಬಾಬಾ ಸ್ವರ್ಗದ ಮಾಲೀಕಾದ ಮಲ್ಪಿರಾಂಡ ತಮ್ಮ ವಿದ್ಯಾಭ್ಯಾಸೊಳದೆ ಅಪರು ಕೃಪೆ ಆತನ ಆಶೀರ್ವಾದ ದತ್ತು ಶಿಕ್ಷಕರಿಗಂತೂ ಓದು ನಾವು ಅಕಲ ಧರ್ಮ ಆದೊಂದು ಕೃಪೆತ ಪಾತೆರಜ್ಜಿ ಶಿಕ್ಷಕರಿಗೆ ಸರ್ಕಾರದ್ದು ಸಂಬಳ ತಿಕ್ಕುನು ಐನರ್ದವರ ಅವಶ್ಯವಾದ ಓದವಿರು ಈತ ಮಲ್ಲ ಬಹುಮಾನ ತಿಕ್ಕುನು ಐರ್ದು ಪದಮಾಪತಿಯಾದುಪ್ಪೇರು ಕೃಷ್ಣನ ಪಾದಲೊಡು ಕಮಲದ ಗುರುತು ತೋಜಿಪವರು. ನಿಕುಲು ಮುಲ್ಪಾಗ ಭವಿಷ್ಯಡು ಪದಮಾಪತಿಯರ ಬೈದರು ನಿಕುಲ್ಲ ಮಸ್ತ್ ಸುಖಿ ಸಾಹುಕಾರ ಅಮರರಾಪರು ಕಾಲದ ಮಿತ್ತು ವಿಜಯ ಪಡೆಪರು ಈ ಪಾತೆರನು ಮನುಷ್ಯರು ತೆರಿಯರೆ ಸಾಧ್ಯಜ್ಜಿ ನಿಕುಲ ಆಯಸ್ಸು ಪೂರ್ಣಾದುಪ್ಪುಂಡು ಅಮರರಾಪರು ಹಿಂದೆ ಕಾದು ಅಕಲು ಪಾಂಡವರ್ನ ಚಿತ್ರನು ಮಸ್ತ್ ಬೃಹದಾಕಾರವಾದ ಪಂಡ ಮಲ್ಲಾದ ಮಲ್ತದು ಗೊತ್ತೇರು ಪಾಂಡವರ ಈತು ಬೃಹದಾಕಾರ ದುಲ್ಲೆರು ಪಂದು ತೆರಿವೇರು ಸತ್ಯವಾದಲ ಪಾಂಡವರಂತೂ ನಿಕುಲಾದುಲ್ಲರು ಏತು ರಾತ್ರಿ ಪಗಿಲಿದ ಅಂತರ ಉಂಡು ಓವೇ ಮನುಷ್ಯರು ಹೆಚ್ಚ ಉದ್ದಂತು ಉಪ್ಪುಜೇರು ಹೆಚ್ಚ ಪಂಡ ಆಜೆ ಅಡಿಪ್ಪೇರು ಭಕ್ತಿ ಮಾರ್ಗಡು ಸುರುಸುರುಕು ಶಿವಬಾಬನ ಭಕ್ತಿ ನಡಪುಂಡು ಅಲ್ಪಂತು ಮಲ್ಲಾದ ಮಲ್ಪುಜೇರು ಸುರುಕು ಶಿವಬಾಬನ ಅವ್ಯಭಿಚಾರಿ ಭಕ್ತಿ ನಡಪುಂಡು ಐದು ಬಕ್ಕ ದೇವತೆನ ಮೂರ್ತಿలను ಮಲ್ಪೇರು ಐದು ಬಕ್ಕ ಅಕಲ್ನ ಮಲ್ಲ ಮಲ್ಲ ಚಿತ್ರನು ಮಲ್ಪೇರು ಕೂಡ ಪಾಂಡವರ್ನ ಮಲ್ಲ ಮಲ್ಲ ಚಿತ್ರನು ಮಲ್ಪವೇರು ಪೂಜೆಗಾದ ಇಂದು ಮಾತ್ರ ಚಿತ್ರಗಳು ತಯಾರಾಪುಂಡು ಲಕ್ಷ್ಮೀನ ಪೂಜೆಯನ್ನು ವರ್ಷಕ್ಕೂ ಒಂಜಿ ಸರಿ ಮಲ್ಪೇರು ಜಗದಂಬೆನ ಪೂಜೆಯನ್ನು ನಿತ್ಯಲ ಮಲ್ತೊಂದುಪ್ಪೇರು ಇಂದೇನು ಬಾಬಾ ತೆರಿಪದಿರು ನಿಖಲ್ ನಾವು ಡಬಲ್ ಪೂಜೆ ಆಪುಂಡು ಎಂಕಂತು ಕೇವಲ ಆತ್ಮನ ರೂಪುಡು ಪಂಡ ಲಿಂಗದ ರೂಪುಡು ಪೂಜೆ ನಡಪುಂಡು ಆನ ನಿಖಲಿಗೆ ಸಾಲಿಗ್ರಾಮದ ರೂಪೊಡ್ಲ ಸಹ ದೇವತೆನ ರೂಪೊಡ್ಲ ಪೂಜೆ ನಡಪುಂಡು ರುದ್ರ ಯಜ್ಞನು ರಚನೆ ಮಲ್ಪುನಗ ಏತೊಂಜಿ ಸಾಲಿಗ್ರಾಮನು ಮಲ್ಪೇರು ಆಯ್ನದವರ ಏರು ಮಲ್ಲಕ್ಲಯರು ಆಯ್ನದವರ ಬಾಬಾ ಜೋಕ್ಲಿಗೆ ನಮಸ್ಕಾರ ಮಲ್ಪೇರು ಏತು ಶ್ರೇಷ್ಠ ಪದವಿಯನ್ನು ಪ್ರಾಪ್ತಿ ಮಲ್ಪೇರು ಬಾಬಾ ಏತು ಗುಹ್ಯ ಗುಹ್ಯ ಪಾತ್ರನು ತೆರಿಪೇರು ಐದವರ ಜೋಕ್ಲಿಗೆ ಏತೊಂಜಿ ಖುಷಿ ಇಪ್ಪುಂಡು ಎಂಕ್ಲೇನ್ ಭಗವಾನ್ ಭಗವತಿಯಾದ ಮಲ್ಪೆರೆ ಬಾಬನೆ ಭಗವಂತನೇ ಎಂಕ್ಲಿಗೆ ಓದವಿರು ಐನದವರ ಏತಂಜಿ ಅಭಿನಂದನೆಯನ್ನು ತೆರಿಪವರು ಬಾಬನ ನೆನಪುಡುಪುನಗ ಸ್ವಪ್ನಗಳು ಮಸ್ತು ಎಡ್ಡೆನೆ ಬರ್ಕೊಂಡು ಸಾಕ್ಷಾತ್ಕಾರಲಾಕೊಂಡು ಗೆಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾ ಪಿತಾ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ತಮ್ಮ ಈಶ್ವರ್ಯ ಅಲೌಕಿಕ ಜನ್ಮದಿನನು ಆಚರಣೆ ಮಲ್ಪಡಾಪುಂಡು ಆತ್ಮಿಕ ಸಂಬಂಧವನ್ನು ದೇವಡಾಪುಂಡು ನೆತ್ತಿರದ ಸಂಬಂಧ ಅತ್ತು ಅಸುರಿ ದೈಹಿಕ ಜನ್ಮದಿನನು ದೆತ್ತು ಬಿಡುಡು ಅವು ಕೂಡ ನೆನಪುಗಳ ಬರವಲ್ಲಿ. ರಡ್ಡು ತಮ್ಮ ಬ್ಯಾಗ್ ಬ್ಯಾಗೇಜಿನ ಭವಿಷ್ಯಗಾದ ತಯಾರು ಮಲ್ಪಡಾಪುಂಡು ತಮ್ಮ ಕಾಸನ್ನು ಭಾರತವನ್ನು ಸ್ವರ್ಗವಾದ ಮಲ್ಪನ ಸೇವೆಡು ಸಫಲ ಮಲ್ಪಡಾಪುಂಡು ತನ್ನ ಪುರುಷಾರ್ಥದ್ದು ನಿಕ್ಲಿಗೆ ನಿಕ್ಕಳು ರಾಜ ತಿಲಕನು ದೇವನೋಡಾಪುಂಡು. ವರದಾನ ಸ್ನೇಹ ಬೊಕ್ಕ ಸಹಯೋಗದ ವಿಧಿತ ಮೂಲಕ ಯಜ್ಞ ಸಹಯೋಗ ಆಪುನಂಚಿನ ಸಹಜ ಯೋಗಿ ಭವ. ಬಾಪ್ತಾದಾಗ ಜೋಕುಲ ಸ್ನೇಹ ಇಷ್ಟ ಆದುಂಡು ಏರು ಯಜ್ಞ ಸ್ನೇಹಿ ಬೊಕ್ಕ ಸಹಯೋಗಿ ಆದುಪ್ಪಿರಕಲು ಸಹಜ ಯೋಗಿ ಸ್ವತಃವಾದ ಆದ ಉಡುಪೇರು. ಸಹಯೋಗಿ ಸಹಜ ಯೋಗಿ ಆದುಲ್ಲೇರು ದಿಲ್ವಾಲ ಬಾಬಾಗ ಹೃದಯದ ಸ್ನೇಹ ಬೊಕ್ಕ ಹೃದಯದ ಸಹಯೋಗನೇ ಪ್ರಿಯ ಆದುಂಡು. ಎಲ್ಲಿಯ ಹೃದಯದಕಲು ಎಲ್ಲಿಯ ವ್ಯವಹಾರೊಡೆ ಖುಷಿಯಾದ ಉಡುಪೇರು ಬೊಕ್ಕ ವಿಶಾಲ ಹೃದಯದಕಲು ಬೇಹದ್ದದ ವ್ಯವಹಾರ ಮಲ್ಪೇರು. ಭಲೆ ಸ್ನೇಹದ್ದಾದುಂಡು ವಸ್ತುದತ್ತು ಐನದವರ ಸುಧಾಮನ ಪಜ್ಜಿ ಬಜಿಲುದ ಗಾಯನ ಉಂಡು ಅಂಚನೆ ಭಲೆ ಏರು ಏತಾಂಡಲ ಕೊರಡು ಅಂಡ ಸ್ನೇಹ ಇಜ್ಜಂದೆ ಪೋಂಡ ಜಮ ಆಪುಜಿ. ಸ್ನೇಹರ್ದು ಒಂತೆ ಅಂಡಲ ಜಮ ಮಲ್ತಿನ ಅಂಡ ಅವು ಪದಮದಾತಾದ ಉಡ್ಪುಂಡು. ಸ್ಲೋಗನ್ ಸಮಯ ಬೊಕ್ಕ ಶಕ್ತಿ ವ್ಯರ್ಥವಾದ ಪಯರಬಲ್ಲಿ ಐಕಾದು ಸುರುಕು ಯೋಚನೆ ಮಲ್ಪುಲೆ ಐದೊಕ್ಕ ಮಲ್ಪುಲೆ. ಅವ್ಯಕ್ತ ಸೂಚನೆ ಇತ್ತೆ ಲಗ್ನದ ಅಗ್ನಿನ ಪ್ರಜ್ವಲಿತ ಮಲ್ಪುಲೆ ಯೋಗುನು ಜ್ವಾಲಾರೂಪವಾದ ಮಲ್ಪುಲೆ. ಬಾಪ್ತಾದ ಜೋಕುಲಿಗೆ ವಿಶೇಷ ಸೂಚನೆ ಕೊರಂದುಲ್ಲೇರು ಜೋಕುಲು ಇತ್ತೆ ತೀವ್ರ ಪುರುಷಾರ್ಥದ ಲಗನನ ಅಗ್ನಿ ರೂಪುಡು ಕನ್ಲೆ ಜ್ವಾಲಾಮುಖಿಯಾಲೆ ಎಂಚಿನ ಮಾತ ಮನಸ್ಸದ ಸಂಬಂಧ ಸಂಪರ್ಕದ ಲೆಕ್ಕಾಚಾರ ಒರಿದ ನವೀನ ಜ್ವಾಲಾರೂಪದ ನೆನಪುದು ಭಸ್ಮ ಮಲ್ಪುಲೆ. ಅಚ್ಚಾ, ಓಂ ಶಾಂತಿ.